ಸುಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ಇನ್ನಿತ ಮಲ್ಲ ಸುದ್ದಿಲು. ಮುಖ್ಯಮಂತ್ರಿ ಆಯ್ನಿಡ್ದು ಬೊಕ್ಕ ಸುರೂತ ಸರ್ತಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೂ ಬಸವರಾಜ ಬೊಮ್ಮಾಯಿ ಕುಡ್ಲದ ವೆನ್ಲಾಕ್ ಜಿಲ್ಲಾ ಆಸ್ಪತ್ರೆಡು ಹೊಸ ಐಸಿಯು ವಿಭಾಗ ಉದಿಪನ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೋವಿಡ್ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಸ್ವತಂತ್ರ ದಿನಾಚರಣೆಗೆ ಕಠಿಣ ನಿಯಮ. ಕುಡ್ಲಾ ನೆಹರು ಮೈದಾನಡು ಜಿಲ್ಲಾಡಳಿತದ ಕಾರ್ಯಕ್ರಮಗೂ ಅಟ್ಟಣೆ. ತುಳುನಾಡ ಯಕ್ಷಗಾನ ಆಟದ ವೇಷ ದುತ್ತೈತಲೆನ ಪೊರ್ಲುತಿರ್ಲು ಕಟೀಲಡು ಹೊಸ ವೇಷಭೂಷಣ ಸಜ್ಜಿ ಮಲ್ತೊಂದು ಪುನಃ ಕಲಾವಿದರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲಿನ ಸೃಷ್ಟಬ್ದಿ ಸಂಭ್ರಮ ಸಮಿತಿ ಕುಡ್ಲಾ ವಲಯದ ನಿಲೆಟ್ ಕದ್ರಿ ಮಲ್ಲಿಕಟ್ಟೆಡು ಇಲ್ಲಗೊಂಜಿ ಗಂಧದ ದೈಕೊರ್ಪುನ ಕಾರ್ಯಕ್ರಮ. ವಾರ್ತೆದ ವಿವರ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ನಿಯಂತ್ರಣ ಬಗೆಟ್ಟು ತೂದು ಪಿಂದೊನೆರೆ ಗಡಿಟ್ ತನಿಖೆ ಎಂಚ ನಡತೊಂದುಂಡು ತೂದು ತೆರೆಯೊನೆರೆ ರಾಜ್ಯದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಮುಖ್ಯಮಂತ್ರಿ ಆಯ್ಬೊಕ್ಕ ಸುರೂತ ಸರ್ತಿ ಗುರುವಾರ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಬತ್ತೆರ. ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ ಮಂತ್ರಿಯರು ಶಾಸಕರು ಇತ್ತದು ಅರಿನು ಬಜ್ಪೆ ವಿಮಾನ ತಾಣಗೂ ಆತ್ಮೀಯವಾದ ಎತ್ಕೊಂಡೆರ. ದಕ್ಷಿಣ ಕನ್ನಡ ಜಿಲ್ಲೆದ ಕೊರೋನಾ ಸೀಕದ ಬಗೆಟ್ ತುವೊನ್ನ ಬೊಕ್ಕ ನಿಯಂತ್ರಣ ಪಿಂದೊನೆರೆ ಬೊಕ್ಕ ಗಡಿಟ್ ಎಂಚ ಉಂಡೊಂದು ತೆರೆಯೊನೆರೆ ರಾಜ್ಯದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಗುರುವಾರ ಬಜ್ಪೆದ ವಿಮಾನ ನಿಲ್ದಾಣಗೂ ಬತ್ತಿರ. ಈ ಪೊರ್ತುಡು ಅರಿನು ಜಿಲ್ಲಾಡಳಿತದ ನಿಲೆಟ್ ಆತ್ಮೀಯವಾದ ಎತ್ಕೊನುಂಡು. ಮೀನುಗಾರಿಕೆ ಬೊಕ್ಕ ಬಂದರು ಉಳನಾಡು ಜಲಸಾರಿಗೆ ಮಂತ್ರಿ ಎಸ್ ಅಂಗಾರ, ಸಮಾಜ ಕಲ್ಯಾಣ ಬೊಕ್ಕ ಪೀರವರಿದಿನ ವರ್ಗುಲೆನ ಮಂತ್ರಿ ಕೋಟಾ ಶ್ರೀನಿವಾಸ ಪೂಜಾರಿ, ವೈದ್ಯಕೀಯ ಶಿಕ್ಷಣ ಬೊಕ್ಕ ಆರೋಗ್ಯ ಮಂತ್ರಿ ಡಾಕ್ಟರ್ ಸುಧಾಕರ್, ಶಾಸಕರಾಯ್ನ ಯುಟಿ ಖಾದರ್, ರಾಜೇಶ್ ನಾಯಕ್, ವೇದವ್ಯಾಸ್ ಕಾಮತ್, ಉಮಾನಾಥ್ ಕೋಟ್ಯಾನ್, ಡಾಕ್ಟರ್ ಭರತ್ ಶೆಟ್ಟಿ, ಹರೀಶ್ ಪೂಂಜಾ, ಸಂಜೀವ ಮಟ್ಟಂದೂರು, ಜಿಲ್ಲಾಧಿಕಾರಿ ಡಾಕ್ಟರ್ ಕೆವಿ ರಾಜೇಂದ್ರ, ಮೇಯರ್ ಪ್ರೇಮಾನಂದ ಶೆಟ್ಟಿ, ಒತ್ತು ಮೇಯರ್ ಸುಮಂಗಲಾ ರಾವ್, ಪೊಲೀಸ್ ಕಮಿಷನರ್ ಶಶಿಕುಮಾರ್, ಜಿಲ್ಲಾ ಪಂಚಾಯತ್ ಸಿಇಒ ಡಾಕ್ಟರ್ ಕುಮಾರ್, ಜಿಲ್ಲಾ ಎಸ್ಪಿ ಋಷಿಕೇಶ್ ಭಗವಾನ್ ಈ ಪೊರ್ತುಡು ಒಟ್ಟಿಗಿತ್ತೆರು. ವೆನ್ಲಾಕ್ ದಂಚಿನ ಜಿಲ್ಲಾ ಆಸ್ಪತ್ರೆಲಿನ ಬೊಕ್ಕ ತಾಲೂಕು ಆಸ್ಪತ್ರೆಲಿನ ಮಿತ್ತ ಮಟ್ಟಗೂ ಏರಾಂಡು ಕೊರೋನಾ ದಂಚಿನ ಸೀಕನು ನಿಯಂತ್ರಣ ಮಲ್ಪರೆ ಇಂಚಿನ ಸಂದರ್ಭ ಬತ್ತಂಡಲ ಎದುರು ಸಾಯರೆ ತಯಾರದು ಪೊಡುಂದು ರಾಜ್ಯದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಪಂತೆರ. ಮುಖ್ಯಮಂತ್ರಿಯಾದ ಸುರೂತ ಸರ್ತಿ ಜಿಲ್ಲೆಗೆ ಬತ್ತಿನ ಕುಡ್ಲದ ವೆನ್ಲಾಕ್ ಜಿಲ್ಲಾ ಆಸ್ಪತ್ರೆಡು ಹೊಸ ಐಸಿಯು ವಿಭಾಗ ಲೋಕಾರ್ಪಣೆ ಮಲ್ತದು ಮಾಧ್ಯಮದ ಕ್ರೀಡ ಪಾತಿರಿಯರ. ದಕ್ಷಿಣ ಕನ್ನಡ ಜಿಲ್ಲೆಗೂ ಸುರೂತ ಸರ್ತಿ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಗುರುವಾರ ಭೇಟಿ ಕೊರ್ದಿತ್ತೆರ. ಕುಡ್ಲಡು ಜಿಲ್ಲಾ ವೆನ್ಲಾಕ್ ಆಸ್ಪತ್ರೆದ ಹೊಸ ಐಸಿಯು ವಿಭಾಗ ಲೋಕಾರ್ಪಣೆ ಮಲ್ತೆರ. ಬಿಜೆಪಿ ರಾಜ್ಯ ಗುರುಕಾರ್ಯರು ನಳಿನ್ ಕುಮಾರ್ ಕಟೀಲ್, ಮಂತ್ರಿ ಲಾಯ್ನ ಡಾಕ್ಟರ್ ಸುಧಾಕರ್, ಕೋಟಾ ಶ್ರೀನಿವಾಸ ಪೂಜಾರಿ, ಎಸ್ ಅಂಗಾರ ಬೊಕ್ಕ ವಿ ಸುನಿಲ್ ಕುಮಾರ್ ಒಟ್ಟಿಗಿತ್ತೆರ. ಈ ಪೊರ್ತುಡು ಮುಖ್ಯಮಂತ್ರಿಯರು ಸುದ್ದಿ ಮಾಧ್ಯಮದ ಕ್ರೀಡ ಪಾತಿರ್ದು ಗೃಹ ಮಂತ್ರಿಯಾದ ಪಾಕಸರ್ತಿ ಬೈದೆ, ಮುಖ್ಯಮಂತ್ರಿಯಾದ ಸುರು ಬರೊಂದುಲ್ಲೆ, ಕೋವಿಡ್ ಸ್ಥಿತಿಗತಿ ಬೊಕ್ಕ ಅವೇನು ತೂವೊನ್ನ ಮಾತ ಪಿಂದುನ್ನ ಉದ್ದೇಶ ಉಂಡು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಇಡೀ ನಿಯಂತ್ರಣ ಮಲ್ಪೊಡು, ಗಡಿ ಜಿಲ್ಲೆಲೆಡು ಜಾಗ್ರತೆ ವಹಿಸೋಡು, ಕೊರೋನಾ ಒಂಜಿ ಬೊಕ್ಕ ರಡ್ಡನೆ ಹಂತಡು ದಾನೆ ಆತನಂದು ನಂಕು ಗೊತ್ತುಂಡು. ಕೇರಳ ಮಹಾರಾಷ್ಟ್ರ ರಡ್ಡು ಕಡೆಡ್ಲ ಕೊರೋನಾ ಪೊಗ್ಗುದುಂಡು. ಕೈತಲ್ದ ರಾಜ್ಯೊಡ್ದು ಬರ್ಪುನಕ್ಲೆಗು ಪೂರಾ ಟೆಸ್ಟ್ ಮಲ್ಪೊಡು. ನಮ್ಮಕ್ಲೆಗು ಉಪದ್ರಾಯರೆ ಬಲ್ಲಿಂದು ಸೂಚನೆ ಕೊಡ್ತ ಮಾತಾ ಗಡಿ ಜಿಲ್ಲೆಲಿಗೆ ಪೋಯರೆ ತೀರ್ಮಾನ ಮಲ್ತದೆ. ವೆನ್ಲಾಕ್ ಪಾಕ ವರ್ಷಲಿಡ್ದು ಸೇವೆ ಒದಗಾವನ ಪ್ರತಿಷ್ಠೆದ ಆಸ್ಪತ್ರೆ ಮುಲ್ಪ ಆರೋಗ್ಯ ಇಲಾಖೆ ಬೊಕ್ಕ ಜಿಲ್ಲಾಡಳಿತ ಎಡ್ಡೆ ಐಸಿಯು ಮಲ್ತದಂಡ. ಇಂಚಿನ ಜಿಲ್ಲಾಸ್ಪತ್ರೆ ತಾಲೂಕು ಆಸ್ಪತ್ರೆಲೇನು ಮಿತ್ತ ಮಟ್ಟಗೂ ಏರಾಂಡು. ಇಂಚಿನ ಸಂದರ್ಭ ಬತ್ತುಂಡಲ ಎದುರು ಸಾಯರ ತಯಾರದು ಪೊಡುಂದು ಮುಖ್ಯಮಂತ್ರಿ ಪಂಡೆರ. ಜೋಕ್ಲಿನ ಬಗೆಟ್ಟು ಜಾಗೃತೆ ವಹಿಸೋಡು, ಆರೋಗ್ಯ ಪರೀಕ್ಷೆದ ಶಿಬಿರ ದೀವನೋಡು, ಒರ್ಂಬ ಪತ್ತು ಬೊಕ್ಕ ಪಿಯುಸಿ ಕ್ಲಾಸ್ಲಿನ ಸ್ಥಿತಿಗತಿ ತೂದು ಸುರು ಮಲ್ಪುಂಡು. ಆರ್ಟಿಪಿಸಿಆರ್ ನೆಗೆಟಿವ್ 72 ಗಂಟೆದ ಇತ್ತಂಡ ಅಕ್ಲಿನ ಬುಡ್ಪಾಂದು ಬಸವರಾಜ ಬೊಮ್ಮಾಯಿ ಪಂಡೆರ. ಕೋವಿಡಿನ ಸ್ಥಿತಿಗತಿ ಮತ್ತು ಕೋವಿಡಿನ ನಿರ್ವಹಣೆ ಬಗ್ಗೆ ಸಂಪೂರ್ಣ ಪರಿಶೀಲನೆ ಮಾಡುವಂಥ ಉದ್ದೇಶ ಇದೆ. ವಿಶೇಷವಾಗಿ ದಕ್ಷಿಣ ಕನ್ನಡದಲ್ಲಿ ಸಂಪೂರ್ಣ ನಿಯಂತ್ರಣ ಮಾಡಬೇಕನ್ನುವಂಥದ್ದು ಸರ್ಕಾರದ ಉದ್ದೇಶ ಮತ್ತು ಗಡಿ ಭಾಗದಲ್ಲಿ ಗಡಿ ಜಿಲ್ಲೆಗಳಲ್ಲಿ ಮುನ್ನೆಚ್ಚರಿಕೆ ತೆಗೆದುಕೊಳ್ಳುವಂಥದ್ದು ಅವಶ್ಯಕತೆ ಇದೆ ಅಂತ ನಾವು ಭಾವಿಸಿದ್ದೇವೆ. ಕೋವಿಡ್ 1 ಮತ್ತು 2ನೇದರಲ್ಲಿ ನಮಗೆ ಅನುಭವ ಇದೆ. ಕೇರಳ ಮತ್ತು ಮಹಾರಾಷ್ಟ್ರ ಎರಡು ಕಡೆಯಿಂದನೂ ಪ್ರವೇಶ ಆಗಿದ್ದು ಇಡೀ ರಾಜ್ಯಕ್ಕೆ ವ್ಯಾಪಿಸಿತ್ತು. ಆ ಹಿನ್ನೆಲೆಯಲ್ಲಿ
ನಾನು ಅಧಿಕಾರ ವಹಿಸ್ಕೊಂಡ ತಕ್ಷಣವೇ ಎಲ್ಲ ಎಕ್ಸ್ಪರ್ಟ್ಸವ್ರ ಜೊತೆಗೆ ಮಾತನಾಡಿ ನಮ್ಮ ಆರೋಗ್ಯ ಸಚಿವರಾದಂಥ ಸುಧಾಕರ್ ಅವರು ನಾವೆಲ್ಲರೂ ಸೇರಿ ಹಿರಿಯ ಅಧಿಕಾರಿಗಳು ಸೇರಿ ಸಭೆಯನ್ನು ಮಾಡಿ ಈ ಗಡಿ ಜಿಲ್ಲೆಯಲ್ಲಿ ಸ್ವಲ್ಪ ಜಾಗೃತೆಯನ್ನು ವಹಿಸಬೇಕು ಮತ್ತು ಪಕ್ಕದ ರಾಜ್ಯದಿಂದ ಬರೋವರೆಗೆ ನಾವು ಸಂಪೂರ್ಣ ಟೆಸ್ಟ್ಗಳ ಮುಖಾಂತರನೇ ಇಲ್ಲಿ ಬಿಡಬೇಕು, ಇಲ್ಲಿ ನಮ್ಮ ಜನರಿಗೆ ತೊಂದರೆ ಆಗಬಾರ್ದು ಅನ್ನುವಂಥ ದೃಷ್ಟಿಯಿಂದ ಹಲವಾರು ಸೂಚನೆಯನ್ನು ಕೊಟ್ಟಿದ್ದೇವೆ. ಎಲ್ಲ ಗಡಿ ಜಿಲ್ಲೆಗೆ ಹೋಗಬೇಕನ್ನುವಂಥ ತೀರ್ಮಾನ ಕೂಡ ನಾನು ಮಾಡಿದ್ದೆ. ವೆನ್ಲಾಕ್ ಹಾಸ್ಪಿಟ್ಲು ಭಾಳ ವರ್ಷದಿಂದ ಈ ಭಾಗದಲ್ಲಿ ಸೇವೆ ಸಲ್ಲಿಸ್ತಿರುವಂಥ ಒಂದು ಪ್ರತಿಷ್ಠಿತವಾದಂಥ ಒಂದು ಆಸ್ಪತ್ರೆ. ಇಲ್ಲಿ ನಮ್ಮ ಆರೋಗ್ಯ ಇಲಾಖೆ ಮತ್ತು ಜಿಲ್ಲಾಡಳಿತ CIA ಎಲ್ಲ ಸೇರಿ ಒಂದು ಒಳ್ಳೆಯ ಆಧುನಿಕವಾಗಿರುವಂಥ ICUವನ್ನು ಮಾಡಿದ್ದಾರೆ. ಒಂದು ಒಳ್ಳೆಯ ಕೆಲಸ ಆಗಿದೆ. ಇಲ್ಲಿ ಬರುವಂಥ ದಿನಗಳಲ್ಲಿ ಈ ಥರ ಸಿದ್ಧತೆಗಳು ನಾವು ಜಿಲ್ಲಾ ಆಸ್ಪತ್ರೆ ಮತ್ತು ತಾಲೂಕು ಆಸ್ಪತ್ರೆಗಳು ಎಲ್ಲ ಕಡೆ ಇವತ್ತು ಮಾಡ್ತಾಯಿದ್ದೇವೆ. ಹೆಚ್ಚಿನ ವೆಂಟಿಲೇಟರ್ ಕೊಡೋ ಮುಖಾಂತರ, ICUಗಳು ಮಾಡೋ ಮುಖಾಂತರ, ಆಕ್ಸಿಜನ್ ಬೆಡ್ಗಳನ್ನು ಹೆಚ್ಚಿಸುವ ಮುಖಾಂತರ ಈ ಕೆಲಸ ಮಾಡ್ತಾಯಿದ್ದೇವೆ. ಮಾಸ್ಕ್ ಗ್ಲೌಸ್ ದಾಂತೆ ಮುಲ್ಪ ಎಂಚಿನ ಆಡಳಿತ ಮಲ್ಪೋರು ಆರೋಗ್ಯ ಬೇಲೆದಕ್ಲಿಗೆ ಬೋಡಾಯ್ನ ಸವಲತ್ತು ಕೊರಿಯರೆ ನಿಕ್ಲಿಡ್ ದಾಪುಜ ಬಯ್ಯದುಲೈ ಈ ಬಗೆಟ್ ತನಕ ವರದಿ ಕೊರಡುಂದು ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಗುರುವಾರ ಅಧಿಕಾರಿಗಳಿಗೂ ಜೋರು ಮಲ್ತಿದ್ದೇರೋ. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಬುಳಿಚಿಲ ಪಿಂದೊನ್ನ ಸಭೆಟ್ ಆರು ಗುರುಕಾರ್ಮೆ ವಹಿಸ್ತಿದ್ದೇರೋ. ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಸಭಾಂಗಣಡು ಗುರುವಾರ ರಾಜ್ಯದ ಮುಖ್ಯಮಂತ್ರಿ ಬಸವರಾಜ ಬೊಮ್ಮಾಯಿ ಬುಳಿಚಿಲು ಪಿಂದೊನ್ನ ಸಭೆ ನಡಪಾಯಿರು. ಗುರ್ಕಾರ್ಮೆ ವಹಿಸಿದ ಪಾತಿರ್ನ ಮುಖ್ಯಮಂತ್ರಿಯರು ಅಧಿಕಾರಿಲಿನ ಕಾರ್ಯ ಸರಿ ಇಜ್ಜಿಂದು ದೂರ್ದು ಸಭೆಟ್ಟು ಏವ್ರತೋ ಜಾಯರು. ವಿಶೇಷವಾದ ಕೊರೋನಾ ಸೀಕದ ಬಗೆಟ್ಟು ಈ ಸಭೆ ಅಟ್ಟಣೆ ಆದಿತ್ತಡ. ಮಾಸ್ಕ್ ಗ್ಲೌಸ್ ದಾಂತೆ ಎಂಚಿನ ಆಡಳಿತ ಮಲ್ಪೋರ ಮುಲ್ಪ ಆರೋಗ್ಯ ಬೇಲೆದಕ್ಲಿಗೆ ಬೋಡಾಯ್ನ ಸವಲತ್ತು ಕೊರಿಯರ ನಿಕ್ಲೆಡ್ ದಾಪುಜ ಆತ್ ಕಾಮನ್ ಸೆನ್ಸ್ ದಾಂತೆ ಎಂಚಿನ ಮಲ್ಪೋರ ನಿಕ್ಲು ಮೂಲು ನಿಕ್ಲಿನ ಒವ್ವೇ ಸಮರ್ಥನೆ ಎಂಕ್ ಬೊಡ್ಚಿ ಬಯ್ಯದುಲೈ ಎಂಕ್ ವರದಿ ಕೊರ್ಲೆಂದು ಮುಖ್ಯಮಂತ್ರಿಯರು ಅಧಿಕಾರಿಗಳಿಗೂ ಬೆಚ್ಚ ಮುಟ್ಟಾಯರು. SRF ಫಂಡ್ ಅವು ಉಂದು ದೆತ್ತೊಂದು ಇನಿಯೇ ಅವೆನು ಮಾತ ದೆತ್ತೊನ್ಲೆ ಬೆಂಗಳೂರು ಬುಡ್ದು ಅವೆನು ಮಾತ ಮೂಲೆ ದೆತ್ತೊಂದು ಬಯ್ಯ ಎಂಕ್ ರಿಪೋರ್ಟ್ ಕೊರ್ಲೆಂದು ಬೊಮ್ಮಾಯಿ ಪಂಡೆರೋ. ಈ ಲ್ಯಾಬ್ ಟೆಕ್ನಿಷಿಯನ್ಸ್ ಇದ್ದಾರೆ, ಫೀಲ್ಡ್ ಆಲ್ಸೋ ನಮ್ಮಲ್ಲಿ ಏನಾಗಿದೆ, ಕೆಲವು ಕಡೆ ಒಂದು ಲ್ಯಾಬ್ ಟೆಕ್ನಿಷಿಯನ್ ಇರೋದು ಅಥವಾ ಅವ್ರು ಇದ್ದವರು ಅಲ್ಲಿ ಬರುವಂತ 100 ಪೇಷಂಟ್ಸ್ ಡೈಲಿ ಇದ್ದಾರೆ, ಅವ್ರದ್ದು ಡೇಟಾ ತಗೊಂಡಿರ್ಬೇಕು. ದೇ ಕಾನ್ ಗೋ ಟು ದಿ ಫೀಲ್ಡ್. ಸೊ ಅಂತ ಕಡೆ ನೀವು ಅಡಿಷನಲ್ ಒಂದೊಂದು ಲ್ಯಾಬ್ ಟೆಕ್ನಿಷಿಯನ್ಸ್ ಇಲ್ಲಿ ನೋಡಿಕೊಂಡು ತಾವು ಇವತ್ತು ಸ್ಯಾಂಕ್ಷನ್ ಮಾಡ್ಕೊಂಡು ತಾವು ತಗೊಳ್ಬೇಕು. ಎರಡನೇದು, ಈ ಮೇನ್ ಏನಿದೆ, ಯಾರು ಟೆಸ್ಟ್ ಬರ್ತಾರೆ ಅವರ ಡೇಟಾ ನಾವು ತೆಗೆದುಕೊಳ್ಬೇಕು. ಈಗೇನಿದೆ, ಒಂದು ನಿಮಿಷ ಕಾದು ಮಾಸ್ಕು ಗ್ಲೌಸ್ ಇಲ್ಲ ಅಂತಂದ್ರೆ ಏನು ಅಡ್ಮಿನಿಸ್ಟ್ರೇಷನ್ ನಡೆಸ್ತೀರ ಸರ್? ನೋ, ನಿಮ್ಮ ಹತ್ರ SDRF ಫಂಡ್ ಇದೆ, ಎಲ್ಲ ಇದೆ, ಇಂಡೆಂಟ್ ಹಾಕೋದು ಅದೆಲ್ಲ ಪ್ರೊಸೀಜರ್. ಆಮೇಲೆ ಹೌ ಕ್ಯಾನ್ ದಿ ಹೆಲ್ತ್ ವರ್ಕರ್ಸ್ ಹ್ಯಾವ್ ಸಫಿಷಿಯಂಟ್ ಸ್ಟಾಕ್? ಇವತ್ತೇ ಆರ್ಡರ್ ಮಾಡಿ, ಇಲ್ಲಿ ಲೋಕಲ್ ಆಗಿ ಪರ್ಚೇಸ್ ಮಾಡಿ. ಅಷ್ಟು ಕಾಮನ್ ಸೆನ್ಸ್ ಯೂಸ್ ಮಾಡೋಕ್ಕಾಗಲ್ಲ ಅಂದ್ರೆ ನಿಮ್ಗೆ ಇಷ್ಟೆಲ್ಲ ಅಧಿಕಾರ ಕೊಟ್ಟಿದ್ದೇವೆ, SDRF ದುಡ್ಡು ಕೊಟ್ಟಿದ್ದೇವೆ. ದೀಸ್ ಆರ್ ಆಲ್ ಪ್ರಿಟಿ ಥಿಂಗ್ಸ್. ಜಿಲ್ಲಾ ಆರೋಗ್ಯಾಧಿಕಾರಿ ಡಾಕ್ಟರ್ ಕಿಶೋರ್ ಕುಮಾರ್ಗ್ ಜೋರ್ ಮಲ್ತದು ನಿನ್ನಡ ಎಂಚಿನ ಸಮಸ್ಯೆ ಉಂಡೊಂದು ಜಿಲ್ಲಾಧಿಕಾರಿಲಿನ ಗುಮನಗ ಕನೈರೆ ಗೊತ್ತಿಜ್ಜ. ಮೋಸ್ಟ್ ಸೀನಿಯರ್ ಹೆಲ್ತ್ ಆಫೀಸರ್ ಆದಿತ್ತನಲ ಈದಾನೆ ನಿದ್ರೆ ಮಲ್ತೊಂದುಲ್ಲನ ಮಾಸ್ಕ್ ಗ್ಲೌಸ್ ಏತ್ ಕೊರತೆ ಉಂಡೊಂದು ನಿಕ್ ಲೆಕ್ಕದಿಯ ರ್ಯಾಪುಜ ನಿಕ್ಲಿನ ಓವೇ ಸಮರ್ಥನೆ ಎಂಕ್ ಬೊಡ್ಚಿ ಬಯ್ಯದುಲೈ ರಿಪೋರ್ಟ್ ಕೊರ್ಲೆಂದು ಬಸವರಾಜ ಬೊಮ್ಮಾಯಿ ಒಟ್ರಾಸಿ ನಿರ್ನ ಸಂಗತಿ ಸಭೆಟ್ ನಡೆತಂಡ. ಐದು ಬುಕ್ಕ ಮಾಧ್ಯಮದಕ್ಲ ನಂಚಿ ತೂದು ಮುಖ್ಯಮಂತ್ರಿಯರು ಎನ್ನ ಬುಳಿಚಿಲು ಪಿಂದೊನ್ನ ಸ್ಟೈಲು ಅಂತೆ ಬೇತೆ ರೀತಿ ತನಕ ಅವಿಕ ಮಾತ ಮುಲ್ಪನೆ ಪರಿಹಾರ ನಾಡು ಪತ್ತದ ಪೋಪೆನ್ ಪಂಡಿರೋ. DHO ನೀನು ನಿದ್ದೆ ಮಾಡ್ತೀನಪ್ಪ, ಅಡ್ವಾನ್ಸ್ ಆಗಿ ಹೇಳಕ್ಕಾಗಲ್ವಾ ನಿಮಗೆ? ನಿದ್ದೆ ಮಾಡ್ತಾ ಇರ್ತೀಯ ನೀನು? DC ಅವ್ರ ಗಮನಕ್ಕೆ ಆಗ್ತಿದ್ದಿಲ್ಲ, ಇಲ್ಲಿ ಬಂದು ಉತ್ತರ ಕೊಡ್ತೀಯ. ಅವ್ರು ರೇಸ್ ಮಾಡೋ ಮಟ್ಟ ನಿಮ್ಗೇನು ಬುದ್ಧಿ ಇರಲಿಲ್ವಾ? ಏನ್ ಕೊರತೆ ಇದೆ ನಿಮಗೆ? ಮಾಡೋ ಮನಸ್ಸಿಲ್ಲ ನಿಮಗೆ. ನಿನಗೆ N95 ಮಾಸ್ಕ್ ಎಷ್ಟಿದೆ, ಎಷ್ಟು ಖರ್ಚಾಗ್ತಿದೆ ನನಗೆ ಗೊತ್ತು. ಎಕ್ಸ್ಟ್ರಾ ಬೇಕಾಗುತ್ತೆ, ನಿಮ್ಮ ಬಾರ್ಡರ್ ಏರಿಯಾ ಇದೆ, ನಿಮ್ಗೆ ಖರ್ಚಾಗುತ್ತೆ, ಎಕ್ಸ್ಟ್ರಾ ಬೇಕು ನನಗೆ ಗೊತ್ತು, ಅರ್ಥ ಆಗುತ್ತೆ. ರೈಲ್ವೆ ಸ್ಟೇಷನ್ ಮಾಡೋಕೆ ಹೇಳ್ತೀವಿ, ಅದು ತಯಾರಿ ಮಾಡ್ಕೋಬೇಕಲ್ವಾ? ಅಷ್ಟು ಕಾಮನ್ ಸೆನ್ಸ್ ಇಲ್ವಾ ನಿಮಗೆ?
ಈ ಸಣ್ಣ ಸಣ್ಣ ವಿಷಯಗಳನ್ನು ಇಲ್ಲಿ ನಾವು ಹೇಳ್ಬೇಕು ನಿಮಗೆ. ಗ್ಲೌಸ್ ಇಲ್ಲದೆ N95 ಕೆಲಸ ಮಾಡ್ತೀಯಾ? ಇಷ್ಟು ದೊಡ್ಡ ICUಗಳು ಮಾಡಿದ್ದೀವಿ, ವೆಂಟಿಲೇಟರ್ಸ್ ಮಾಡಿದ್ದೀವಿ, ಆಸ್ಪತ್ರೆಗೆಲ್ಲ ಇಕ್ವಿಪ್ ಮಾಡಿದ್ದೀವಿ, ಆಕ್ಸಿಜನ್ ಪ್ಲಾಂಟ್ ಹಾಕ್ತಾ ಇದ್ದೀವಿ. ಕೋವಿಡ್ ಕೇರ್ ಸೆಂಟರ್ಲೆಡ್ ಬೇಲದಾಖಲಿನ ಕೊರತೆ ಉಂಡು ಸಬಿಟ್ಟು ವಿಧಾನ ಪರಿಷತ್ ಸದಸ್ಯರು ಬೋಜೇಗೌಡರು ದೂರಿಯರು. ಈರು ಇಲ್ಲಲ್ದ ಬದಲು ಕೋವಿಡ್ ಕೇರ್ ಸೆಂಟರ್ಗೆ ಸೇರ್ಸಾಯರ ಪನ್ಪರ್ ಅಂಡ 30 ಕೋವಿಡ್ ಕೇರ್ ಸೆಂಟರ್ಲೆಗ್ ಬಜಿ 120 ಜನ ಉಲ್ಲೇರು. ಅಂಚಾದುಪ್ನಗ ಜನ ಎಂಚ ಬರ್ಪೆರಿಂದ 6 ಪ್ರಶ್ನೆ ಪಾಡಿಯರು. ಈ ಪ್ರಶ್ನೆಗೆ ಉತ್ತರ ಕೊಡ್ದು ಮುಖ್ಯಮಂತ್ರಿಯರು ಮಾತಾ ಪರಿಹಾರ ಮಲ್ಪುಗಾನ್ ಪಂಡಿರು. ಕೋವಿಡ್ ಕೇರ್ ಸೆಂಟರ್ಗೆ ಸೇರ್ಸಾಲೆ ಪಂಡ ಜನ ಟೆಸ್ಟ್ಗೆ ಬರ್ಪುಜೇರು. ಹೋಮ್ ಐಸೋಲೇಷನ್ ಕಾರಣ ಜನ ಟೆಸ್ಟ್ ಮಲ್ಪರೆ ಪೋಪೆರು. ಟೆಸ್ಟ್ ಮಲ್ತದ ಅಕ್ಲೆಗ್ ಜೈಲಿಗೆ ಪಾಡ್ನಂಚ ಆಪುಂಡು ಅಂಚಾದು ಪೋಡಿವೇರು. ಆದೇಶ ಮಲ್ಪನಗ ಅವೆತ ದುಂಬು ಪೀರ ಪಿಂದನೊಡೊಂದು ಮಾಜಿ ಮಂತ್ರಿ ಶಾಸಕಿರು UT ಖಾದರ್ ಪಂಡಿರು. ಮುಖ್ಯಮಂತ್ರಿಯರು ಉತ್ತರ ಕೊಡ್ದು ಮಾತಿಲ್ನ ನಮ್ಮ ನೆಗೆಟಿವ್ ಆದ ಯೋಚನೆ ಮಲ್ತಂಡ ಸಮಸ್ಯೆ ಪರಿಹಾರ ಆಪುಜಿ. ಲಾಕ್ಡೌನ್ ಸ್ಥಿತಿಗತಿ ಬರೆಯರ ಬಲ್ಲಿಂದ ಎಂಕುಲು ಈ ಕೆಲಸ ಮಲ್ತೊಂದುಲ್ಲ. ಪಾಸಿಟಿವ್ ಬತ್ತಿನಕ್ಲಿನ ಒಟ್ಟುಗೂ ಲಾಕ್ಡೌನ್ ಆಂಡ ಸಾಮಾನ್ಯ ಜನಕ್ಲಿಗ್ಲ ಕಷ್ಟ ಬರ್ಪುಂಡು ಅಂಚಾದು ಸೀಕ್ ತಾಗಿ ಕೂಡ್ಲೆ ಕಟ್ಟುನಿಟ್ಟು ಮಲ್ಪನವು ಸರಿಯಿಂದ ಬಸವರಾಜ ಬೊಮ್ಮಾಯಿ ಪಂಡಿರು. ಒಡಿಯೂರು ಸ್ವಾಮೀಜಿಲಿನ ಷಷ್ಠಬ್ದಿ ಸಂಭ್ರಮ ಕುಡ್ಲ ಸಮಿತಿ ದಾನಿಲಿಟ್ಟು ಲಯನ್ಸ್ ಕ್ಲಬ್ ಪಂಪ್ವೆಲ್ ಕಲ್ಪವೃಕ್ಷದ ಸಂಯೋಜನೆಡ್ ಇಲ್ಲಗುಂಜಿ ಗಂಧದ ದೈ ಪಟ್ಟಣ ಕಾರ್ಯಕ್ರಮ ಗುರುವಾರ ಮಲ್ಲಿಕಟ್ಟೆದ ಕದ್ರಿ ಲಯನ್ಸ್ ಕ್ಲಬ್ ಮಂದಿರೋಡು ನಡೆತಂಡ. ಕುಡ್ಲ ವಲಯ ಸಮಿತಿ ಗುರ್ಕರರು ಪುಷ್ಪರಾಜ ಜೈನ್ ಗಂಧದ ದೈ ಕೊಡ್ದು ಕಾರ್ಯಕ್ರಮ ಉದೀಪನ ಮಲ್ತಿರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮೀಜಿಲಿನ 50ನೇ ವರ್ಷದ ಜನ್ಮ ಷಷ್ಠಾಬ್ದಿ ಸಂಭ್ರಮ ಲೆಕ್ಕೊಡು ಕುಡ್ಲ ವಲಯ ಸಮಿತಿ ದಾನಿಲಿಟ್ಟು ಲಯನ್ಸ್ ಕ್ಲಬ್ ಪಂಪ್ವೆಲ್ ಕಲ್ಪವೃಕ್ಷದ ಸಂಯೋಜನೆಡ್ ಗುರುವಾರ ಇಲ್ಲಗೊಂಜಿ ಗಂಧದ ದೈ ಪಟ್ಟಣ ಕಾರ್ಯಕ್ರಮ ಮಲ್ಲಿಕಟ್ಟೆದ ಕದ್ರಿ ಲಯನ್ಸ್ ಕ್ಲಬ್ ಮಂದಿರೋಡು ನಡೆತಂಡ. ಕುಡ್ಲ ವಲಯ ಸಮಿತಿ ಗುರ್ಕಾರರು ಪುಷ್ಪರಾಜ್ ಜೈನ್ ಗಂಧದ ದೈ ಪಟ್ಟದ ಕಾರ್ಯಕ್ರಮ ಉದೀಪನ ಮಲ್ತೆರು. ಒಡಿಯೂರು ಸ್ವಾಮೀಜಿಲಿನ ಷಷ್ಠಬ್ದಿ ಸಂಭ್ರಮನು ಜೀವನ ಇಡೀ ನೆಂಪು ಮಲ್ಪರೆಗಾದ ಇಲ್ಲಗೊಂಜಿ ಗಂಧದ ದೈ ಪನ್ಪುನ ಕಾರ್ಯಕ್ರಮ ದೀತ ಕುಡ್ಲಡ್ದು ಕಾರ್ಲಗ್ ಆಯರೆಪ್ಪುನ ರಾಷ್ಟ್ರೀಯ ರಾಜಮಾರ್ಗದ ರಡ್ಡು ಕಡೆಟ್ಲ ಸಾಲದೈ ನಡ್ಪುನ ಯೋಜನೆ ಉಂಡು ಅವೆನು ನನದ ದಿನಟು ಕಾರ್ಯಗು ಕನ್ನಪಾಂದು ಪುಷ್ಪರಾಜ್ ಜೈನ್ ಪಂಡಿರು. ಇವತ್ತಿನ ಕಾರ್ಯಕ್ರಮದಲ್ಲಿ ನಮ್ಮನ್ನು ಜೋಡಿಸಿಕೊಂಡಿದ್ದಾರೆ. ಲಯನ್ಸ್ ಕ್ಲಬ್ಬು ತಮಗೆಲ್ಲ ಗೊತ್ತಿದೆ, ಈ ನಾಡಿನ ಅನೇಕ ಸಮಾಜ ಸೇವೆ ಕಾರ್ಯಕ್ರಮಗಳಲ್ಲಿ ಮೇಲ್ಪಂಕ್ತಿಯಲ್ಲಿರುವಂಥ ಒಂದು ಸಂಘಟನೆ. ಅಂಥ ಹೊಸ ಲಯನ್ಸ್ ಕ್ಲಬ್ ಪಂಪ್ವೆಲ್ ಕಲ್ಪವೃಕ್ಷ ಅಂತ ಹೆಸರಿಟ್ಕೊಂಡು ಇವತ್ತು ರಾಜೇಶ್ ಶೆಟ್ಟಿ ಅವರು ನೇತೃತ್ವವನ್ನು ತಗೊಂಡಿದ್ದಾರೆ. ತಾವು ಕೂಡ ನಮ್ಮೊಟ್ಟಿಗೆ ಕೈ ಜೋಡಿಸಿದ್ದೀರಿ. ಮುಂದಿನ ದಿನಗಳಲ್ಲಿ ಕೂಡ ನಿಮ್ಮ ಸಹಕಾರ ನಾವು ಅಪೇಕ್ಷಿಸುತ್ತಾ ಕುಡ್ಲ ವಲಯ ಕಾಡಾಧಿಕಾರಿ ಪ್ರಶಾಂತ್ ಪೈ ಗಂಧದ ಮರದ ಬಗೆಟ್ ಮಾಹಿತಿ ಕೊರಿಯರು. ಅದು ಪರವಾಲಂಬಿ ನಮ್ಮ ಗಂಧದ ಗಿಡ, ಅದಕ್ಕೆ ನೀರು ಅದು ನೀರು ಒಂದು ತಗೊಳ್ತದೆ ಬಿಟ್ಟರೆ, ಬಟ್ ಯಾವುದೇ ರೀತಿಯ ಪೌಷ್ಟಿಕಾಂಶವನ್ನು ತಗೊಳ್ಳಿಕ್ಕೆ ಅದು ಇನ್ನೊಂದು ಗಿಡವನ್ನು ಡಿಪೆಂಡ್ ಆಗಿರ್ತದೆ. ಗಂಧದ ಅದೊಂದು ವೈಶಿಷ್ಟ್ಯ, ಅದು ಒಂದು ಸ್ವಂತ ಬೆಳೆಯುವುದಿಲ್ಲ. ಅದಕ್ಕೆ ಪಕ್ಕದಲ್ಲಿ ಇನ್ನೊಂದು ಗಿಡದ ವಿಟಮಿನ್ಸ್, ಇನ್ನೊಂದು ಗಿಡದ ಪೌಷ್ಟಿಕಾಂಶವನ್ನು ಅದು ಹೀರಿಕೊಂಡು ಆ ಗಿಡ ಬದುಕ್ತದೆ. ನೀವು ಪಕ್ಕದಲ್ಲಿರುವಂಥ ಗಿಡವನ್ನು ಯಾವುದೋ ಒಂದು ಅಕೇಶಿಯಾ ನಡಿ ಮ್ಯಾಂಜಮ್ ಇಲ್ಲ ಬರುವುದಿಲ್ಲ. ಇಂಡಿಯನ್ ಎಕ್ಸಾಕ್ಟಿಕ್ ನಡೆದೆ ಭಾರತ ದೇಶದಲ್ಲಿರುವಂಥ ಗಿಡಗಳು, ಹಲಸು ಆಗಿರ್ಬೋದು, ಮಾವು, ಯಾವುದೇ ಗಿಡದ ಪಕ್ಕದಲ್ಲಿ ಅದನ್ನು, ಬಟ್ ಅದರ ನೆರಳು ಇದಕ್ಕೆ ತಾಗಬಾರ್ದು. ಸ್ವಲ್ಪ ಸಣ್ಣ ಗಿಡವನ್ನು ನೆಟ್ಟರೆ ಭಾರಿ ಒಳ್ಳೆ. ಹುರುಳಿ ಗಿಡ ಇದ್ದರೆ ಬಹಳ ಒಳ್ಳೆಯದು. ಹುರುಳಿ ಗಿಡದಲ್ಲಿ ಹೈಯೆಸ್ಟ್ ಪೌಷ್ಟಿಕಾಂಶ ಇದೆ. ಆ ಪೌಷ್ಟಿಕಾಂಶವನ್ನು ಇದು ಎಳೆದು ಈ ಗಿಡ ಬೆಳವಣಿಗೆ ಆಗುತ್ತೆ. ಕದ್ರಿ ನವನೀತ ಶೆಟ್ಟಿ, ಸತೀಶ್ ರೈ, ರಾಜೇಶ್ ಶೆಟ್ಟಿ, ನಾಗರಾಜ ಆಚಾರ್ಯ, MP ದಿನೇಶ್, ತಾರನಾಥ ಶೆಟ್ಟಿ ಬೋಳಾರ, ಜಿತೇಂದ್ರ ಕೊಟ್ಟಾರಿ, ಮಾಧವ ಉಳ್ಳಾಲ ಪಾಲ್ದೆತೊಂಡಿರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ಹೆಚ್ಚೊಂದು ಪುನರ್ದಾವ್ರ ಸ್ವತಂತ್ರ ಆಚರಣೆಗೆ ಜಿಲ್ಲಾಡಳಿತ ಕಠಿಣ ನಿಯಮ ಜಾರಿ ಮಲ್ದಂಡ. ಕೋವಿಡ್ ನಿಯಮ ಪಾಲನೆ ಮಲ್ತೊಂದು ಹೆಚ್ಚು ಜನ ಸೇರವಂದೆ ಬಾವುಟ ಏರಾವುಡುಂದು ಜಿಲ್ಲಾಧಿಕಾರಿ ಡಾ KV ರಾಜೇಂದ್ರ ಆದೇಶ ಪಿದಡ್ಪಾದಿರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಸೀಕ್ ಹೆಚ್ಚೊಂದು ಪುನರ್ದಾವ್ರ ಸ್ವತಂತ್ರ ಆಚರಣೆಗೆ ಜಿಲ್ಲಾಡಳಿತ ಕಠಿಣ ನಿಯಮ ಜಾರಿ ಮಲ್ದಂಡ. ಸ್ವತಂತ್ರ ದಿನಕ್ಕೂ ಹೊಸ ಮಾರ್ಗಸೂಚಿ ಬಿಡುಗಡೆ ಮಲ್ತದು ಜಿಲ್ಲಾಧಿಕಾರಿ ಡಾ KV ರಾಜೇಂದ್ರ ಆದೇಶ ಪಿದಡ್ಪಾದಿರು. ಕೋವಿಡ್ ನಿಯಮ ಪಾಲನೆ ಮಲ್ತೊಂದು ಹೆಚ್ಚು ಜನ ಸೇರ್ಸವಂದೆ ಬಾವುಟ ಏರಾವುಡು. ವಾರ ಹಾಕಿರಿದ ಕರ್ಫ್ಯೂ ಪುನರ್ದಾವ್ರ ಪೊಕ್ಕಡೆ ಜನಕುಲು ಇಲ್ಲಡ್ದು ಪಿದೈ ಬರಂದಿನಂಚ ಕಟ್ಟುನಿಟ್ಟದ ಆದೇಶ ಮಲ್ದಂಡ. ಈ ಸರ್ತಿಲ ಗರ್ದಡು ಜಿಲ್ಲೆದ ಜನಕುಲು ಸ್ವತಂತ್ರ ಆಚರಣೆ ಮಲ್ಪುನೆಕ್ ಜಿಲ್ಲಾಡಳಿತ ಬ್ರೇಕ್ ಪಾಡ್ದಂಡ. ಸಾರ್ವಜನಿಕರು ಶಿಷ್ಟಾಚಾರ ಪಾಲನೆ ಮಲ್ತೊಂದು ಆಚರಣೆಗೂ ಸೂಚನೆ ಕೊಡ್ತಂಡು.
ಕೊರೋನಾ ಸೀಕ್ ಸಾರ್ವಜನಿಕ ಗೌಜಿಗ್ ತಡೆಪು ಪಾಡಿಂಡಲ 75ನೇ ವರ್ಷದ ಸ್ವತಂತ್ರ ದಿನಾಚರಣೆ ಅಮೃತ ಮಹೋತ್ಸವನು ಕಳೆವನೆರೆ ಬಲ್ಲಿಂದ ಪನ್ಪನ ಕಾರಣೋಡು ರಾಜ್ಯದೋರ್ಮೆಡು ಸ್ವತಂತ್ರ ದಿನನು ಕೊರೋನಾ ಮಾರ್ಗಸೂಚಿ ಪ್ರಕಾರ ಜಿಲ್ಲಾಡಳಿತಡು ಆಚರಣೆ ಮಲ್ಪುವ ಐಕ್ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಅಟ್ಟಣೆ ಆದಿತದ ಕವಾಯತ್ ಅಭ್ಯಾಸ ನಡೆತೊಂದುಂಡು. ಭಾರತ ದೇಶ 75ನೇ ವರ್ಷದ ಸ್ವತಂತ್ರದ ಗೌಜಿಡುಂಡು ಆಚರಣೆಗೆ ರಡ್ಡು ಮೂಜಿ ದಿನ ಮಾತ್ರ ಬಾಕಿಯುಂಡು ಅಂಡ ಮಾಮಾರಿ ಕೊರೋನಾ ಈ ಗೌಜಿನ ಸೋಪಾದಂಡು ಸಾರ್ವಜನಿಕ ಗೌಜಿನ ತಡೆತಂಡಲ 75ನೇತ ಅಮೃತ ಮಹೋತ್ಸವನು ಕಳೆವನೆರೆ ಬಲ್ಲಿ ಪನ್ಪುನ ಕಾರಣಡು ರಾಜ್ಯದೋರ್ಮಿಡು ಸ್ವತಂತ್ರ ದಿನನು ಕೊರೋನಾ ಮಾರ್ಗಸೂಚಿ ಪ್ರಕಾರ ಜಿಲ್ಲಾಡಳಿತಲು ಆಚರಣೆಗೆ ಸಜ್ಜಾತಂಡು. ಸ್ವತಂತ್ರ ಹೋರಾಟದ ಕಹಳೆ ಉರಿತಿನ ದಕ್ಷಿಣ ಕನ್ನಡ ಜಿಲ್ಲೆಡ್ಲ ಕೋವಿಡ್ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಆಚರಣೆಗೆ ಜಿಲ್ಲಾಡಳಿತ ಅಟ್ಟಣೆ ಮಲ್ದನು. ಜಿಲ್ಲಾ ಕೇಂದ್ರ ಕುಡ್ಲದ ನೆಹರು ಮೈದಾನೋಡು ರಿಸರ್ವ್ ಪೊಲೀಸ್ ಇನ್ಸ್ಪೆಕ್ಟರ್ ಈರಾ ಸಂಗಪ್ಪ ಎಸ್ ತೇಲಿ ದುಂಬಾಳ್ತಿಡು ಕವಾಯತ್ತು ನಡೆತೊಂದುಂಡು. ಕುಡ್ಲಾ ಪೊಲೀಸ್ ಕಮಿಷನರೇಟ್ ಸುತ್ತು ಬೊಕ್ಕ ಜಿಲ್ಲಾ ಪೊಲೀಸ್ ಸುತ್ತುದ ನಗರ ಸಶಸ್ತ್ರ ಮೀಸಲು ಪಡೆ, ಗೃಹ ರಕ್ಷಕ ದಳ, ಜಿಲ್ಲಾ ಮೀಸಲು ಪಡೆ, ಅಗ್ನಿಶಾಮಕ ದಳ, ರಾಜ್ಯ ಪೊಲೀಸ್ ಮೀಸಲು ಪಡೆ, ಸಿವಿಲ್ ಪೊಲೀಸ್, ಮಹಿಳಾ ಪೊಲೀಸ್, ಸಂಚಾರಿ ಪೊಲೀಸ್ ಪಟ್ಲಂ ಕವಾಯತಿಡು ಪಾಲ್ಗೊಂಡ. 5ನೇ ತಂಡ ನಮ್ಮ ಮುಂದೆ ಹಾದು ಬರ್ತಾ ಇದೆ. ಗೃಹ ರಕ್ಷಕ ಪೊಲೀಸ್ ತಂಡ 1ನೇ, ಗೃಹ ರಕ್ಷಕ ದಳ ಪ್ರೊಟೋ ಕಮಾಂಡೋ ಅವರಿಂದ ಗೌರವದ ವಂದನೆ. ತುಳುನಾಡ ಯಕ್ಷಗಾನುಡು ವೇಷಲೆನ ದುತ್ತೈತಲು ತುಯರೆ ಬಾರಿ ಪೊರ್ಲು ಅವೆನು ತಯಾರು ಮಲ್ಪುನೌಲ ವಿಶೇಷವಾದುಂಡು. ಕಟೀಲ್ದ ಆಜಿ ಮೇಳೊಲೆಗು ವೇಷಭೂಷಣ ಪೊಸತಾದ ತಯಾರು ಮಲ್ಪುನ ಕೆಲಸ ಜುಲೈ 5ನೇಕು ಶುರುವಾತಂಡು. 15 ಜನ ಕಲಾವಿದರು ಮಣಿಸರಕು ಜೋಡ್ಸಾವ್ನ ದುತ್ತೈತ ತಯಾರು ಮಲ್ಪುನ ಕೆಲಸ ಮಲ್ತೊಂದುಲೆರು. ಕಟೀಲ ಆಟ ಮೇಳಲಿನ ವೇಷದ ಕುಂಟು ಹಾಳಾಂಡ ಸರಿಮಲ್ಪುನ ಕಿರೀಟ ಸರಿಮಲ್ಪುನ ಕರಿನ ಪಾಕ ವರ್ಷಲಿಡ್ದು ನಡತು ಬೈತಂಡ 4 ವರ್ಷಗರ ಪೊಸ ದುತ್ತೈತ ತಯಾರಾಪುಂಡು. ಅಂಚಾದ ಈ ವರ್ಷ ಮಾತ ಜವಳಿ ಪೊಸ ತಾವೊಂದಿತ್ತದು ಐತ ಒಟ್ಟುಗೂ ಕಿರೀಟ ಮಣಿಸರಕುಲ್ಲ ಪೊಸ ತಾವೊಂದುಂಡು. ಕಟೀಲ ಶ್ರೀ ಕ್ಷೇತ್ರ ಯಕ್ಷಗಾನ ಮೇಳ ಬೊಕ್ಕ ಕಲಾವಿದರ ಕಾದೆ ಕಟ್ಟದಿನ ಕಟ್ಪಣೋಡು ಕರಿನ ಜುಲೈ 5 ಹಿಡಿದು 15 ಜನ ಕಲಾವಿದರು ಮಣಿ ಸಾಮಾನ್ಯನದೆತ್ತೊಂದು ಮಾತ ಪೊಸ ಮಲ್ಪುನ ಕೆಲಸ ಮಲ್ತೊಂದುಲೇರೋ. ಒಂಜೊಂಜಿ ಮೇಳಗೂ ಮೂಜಿ ತಂಚ 18 ಕೇಸರಿ ತಟ್ಟಿ, 42 ರಾಜ ಕಿರೀಟ, 50 ಪಕಡಿ, 50 ರಾಯಿ, 25 ದಂಚ ವೀರಗಾಸೆ, ಆಜಿ ನಂದಿನಿ ಕೊಂಬು, ಧರ್ಮರಾಯ ಹನುಮಂತ ಕಿರೀಟ, ಭೀಮನ ಮುಡಿ, ನಾಟಕೀಯ ಕಿರೀಟ, 25 ತಂಚ ಕರ್ಣಪತ್ರೆ, 15 ತಂಚ ಪುಂಡು ವೇಷ ಕಿರೀಟ, ವೇಷ ಕೈಕಟ್ಟು, ಮೂಜೆ ತಂಚ ದಂಬೆ ಉಲ್ಲನ ಡಾಬು ವೀರಗಾಸೆ ಇಂಚ ಆಜಿ ಮೇಳೊಲೆಗು ಬೋಡಾಯ್ನ ಮಾತಾ ದುತ್ತೈತ ತಯಾರ ಒಂದುಂಡು. ನಾವು ಕಟೀಲು ಮೇಳದಲ್ಲಿ ಪರಿಕರಗಳನ್ನು ಕಟೀಲು ಮೇಳದ ಡ್ರೆಸ್ಗಳನ್ನು ತಯಾರು ಮಾಡ್ತಾ ಇದ್ದೇವೆ. ಇಲ್ಲಿ ಸುಮಾರು ಒಂದು 15 ಜನ ಕೆಲಸಕ್ಕಿದ್ದಾರೆ. ನಮಗೆ ಬೇಕಾದ ವಸ್ತುಗಳನ್ನು ನಾವೆಲ್ಲ ಮುಂಬೈ ಅಥವಾ ಬೇರೆ ಇತರ ಕಡೆಯಿಂದ ಎಲ್ಲ ತರಿಸ್ತೇವೆ. ಬಟ್ಟೆ, ಜರಿ, ಮಣಿ ಮತ್ತು ಅದಕ್ಕೆಲ್ಲ ಬೇಕಾದ ಹುಲ್ಲನ್ನು ಬೇಕಾದವುಗಳು. 1 ತಿಂಗಳಿನಿಂದ ಸುಮಾರು ಕೆಲಸ ನಡೀತಾ ಇದೆ. ಇನ್ನೂ 1-2-3 ತಿಂಗಳು ಕೆಲಸ ನಡೆಯಬೇಕಾದದ್ದು. ಈ ವರ್ಷ ಎಲ್ಲ ಹೊಸತನ್ನು ಮಾಡುತ್ತಾ ಇದ್ದೇವೆ. ನಾವೆಲ್ಲ ಯಕ್ಷಗಾನಕ್ಕೆ ಏನೆಲ್ಲ ಬೇಕಾಗ್ತದೆ ಅದೆಲ್ಲ ನಾವು ಹೊಸತೆ ಮಾಡ್ತಾ ಇದ್ದೇವೆ. ಪ್ರತಿ ವರ್ಷವೂ ಮಾಡ್ತಾ ಇದ್ದೇವೆ. ಆದರೆ ಈ ವರ್ಷ 1-2 ವರ್ಷದಿಂದ ನಮಗೆ ಕರೋನಾ ಬಂದ ಕಾರಣ ನಾವು ಸ್ವಲ್ಪ ಆಚೆ ರಿಪೇರಿಂಗ್ ಹಾಗೆ ಕೆಲಸ ಮಾಡಿ ಒಂದು ಸ್ವಲ್ಪ ವರ್ಷ ಬೇಕಾದ ದೇವಿಮಾತ್ಮೆ ಪ್ರಸಂಗದಲ್ಲಿ ಏನೆಲ್ಲ ಡ್ರೆಸ್ ಬರ್ತದೆ ಅದೆಲ್ಲ ಹೊಸತೆ ಆಗ್ತಾಯಿತ್ತು ಮೊದಲಿನಿಂದಲೂ. ಈ ವರ್ಷ ಬೇರೆ ಮೇಲಿನ ಡ್ರೆಸ್ ಅಂತ ಬೇರೆ ವೇಷಕ್ಕೂ ಕೂಡ ಹೊಸತು ಡ್ರೆಸ್ ಮಾಡ್ತಾಯಿತ್ತು. ದುತ್ತೈತಗಾದೆ 10,000 ಮೀಟರ್ ದಾತು ಕುಂಟು ಗಳಸುವೆರು. ಕೆಲವು ವರ್ಷದ ದುಂಬು ಪರ್ತಿ ನೈಲೆಕ್ಸ್ ಗಳಸೊಂದಿತ್ತೇರು. ಇತ್ತೆ ಪರ್ತಿ, ಪಾಲಿಸ್ಟರ್, ವೆಲ್ವೆಟ್, ಡ್ರಿಲ್, ಶೂಟಿಂಗ್ ಸಿಲ್ಕ್, ಬ್ರಾಕೆಟ್ ಬೊಕ್ಕ ಬೇತೆ ಕುಂಟುಲಿನ ಗಳಸೊಂದುಲ್ಲೇರು. ಜರಿ, ಲೇಸ್, ಜಾಲರ್ ಲೇಸ್, ಮಣಿ ಸಾಮಾನ್ಲೆಡು ವೇಷಭೂಷಣ ಮಲ್ಪುಡು.
ಕಲಾವಿದರಾಯನ ಪಡ್ರೆ ಕುಮಾರ, ರಘುನಾಥ ಶೆಟ್ಟಿ ಬಾಯಾರ್, ಮೋಹನ್ ಬಾಯಾರ್, ಶಶಿಧರ ಪಂಜ, ರಕ್ಷಿತ್ ದೇಲಂಪಾಡಿ, ಚಂದ್ರಹಾಸ ತುಂಬೆ, ಸುನೀಲ್ ಪದ್ಮುಂಜ, ಗಣೇಶ್ ಅರಳ, ಗುಂಡಪ್ಪ ಸುವರ್ಣ, ನಗರಿ ಸುರೇಶ, ಶಿವಕುಲಾಲ್, ಸಂದೀಪ ಪುರ್ಕೋಡಿ, ಶ್ರೀಧರ್ ಟೈಲರ್, ಪ್ರಕಾಶ್ ಶೆಟ್ಟಿ ವೇಷಭೂಷಣ ತಯಾರು ಮಲ್ತೊಂದುಲ್ಲೆರ. ಮರಿಯಾಲದ ಬದುಕುಗು ಒಂದು ಸಾಯಾತಂಡ ಮಣಿ ಸರಕ್ಲೇನು ಬೊಂಬ ಹಿಡಿದು ತರ್ಪುಡಾವೆರ. ಕರಿನ ಒಂಜಿ ತಿಂಗೊಲುಡ್ದಿಂಚ ಕುಡ್ಲದ ಏನಪ್ಪೋಯ ಆಸ್ಪತ್ರೆ ಡುಪ್ಪುನ ರಾಜ್ಯಸಭಾ ಸದಸ್ಯರು ಆಸ್ಕರ್ ಫೆರ್ನಾಂಡಿಸಿರ್ನ ಆರೋಗ್ಯ ಸ್ಥಿತಿಗತಿ ಗಂಭೀರವಾದೇ ಉಂಡು. ಕುಟುಂಬದ ಕ್ಲೆನ ಸ್ವರ ಗುರ್ತಪತ್ತದು ತರೆ ಕೈಕಾರು ಪಂದಾವೆರಂದು ಆಸ್ಪತ್ರೆದಕ್ಕಲು ತೆರಿಪಾದೆರ. ಕರಿನ ಒಂಜಿ ತಿಂಗೊಲುಡ್ದು ಕುಡ್ಲದ ಏನಪ್ಪೋಯ ಆಸ್ಪತ್ರೆಡು ಗೇನದಾಂತಿನ ಸ್ಥಿತಿಟುಪ್ಪುನ ರಾಜ್ಯಸಭಾ ಸದಸ್ಯರು ಆಸ್ಕರ್ ಫೆರ್ನಾಂಡಿಸಿರ್ನ ಆರೋಗ್ಯ ಗಂಭೀರ ಸ್ಥಿತಿಟೆ ಉಂಡೊಂದು ಆಸ್ಪತ್ರೆದ ಮೂಲ ತೆರಿಪಾದನ. ಐಸಿಯು ಡುಪ್ಪುನ ಅರೆನ ಆರೋಗ್ಯ ವಿಚಾರಿಪೆರೆ ರಾಜಕೀಯ ನಾಯಕರು ಆಸ್ಪತ್ರೆಗೆ ಭೇಟಿ ಕೊರೊಂದಿತ್ತೆರ. ಕರಿನ ವಾರ ಪುದುಚೇರಿದ ಮಾಜಿ ಮುಖ್ಯಮಂತ್ರಿ ನಾರಾಯಣ ಸ್ವಾಮಿ ಭೇಟಿ ಕೊರದಿತ್ತೆರ. ಮಾತಾ ಪಕ್ಷಲೆನ ನಾಯಕರು ಫೆರ್ನಾಂಡಿಸಿರ್ನ ಇಲ್ಲಲ್ದಕ್ಲೆಗ್ ಧೈರ್ಯ ದಿಂಜಾದೆರ. ಇತ್ತೆ ಆರೋಗ್ಯ ಚೂರು ಸುಧಾರ್ದೆಂಡ ದಮ್ಮು ದಿಪ್ಪುನಾತ್ ಹುಷಾರಾತೆರ. ಕುಟುಂಬದ ಕ್ಲೆನ ಸ್ವರತ ಗುರ್ತಪತ್ತದು ತರೆ ಕೈಕಾರು ಪಂದಾವೆರ. ಗೇನ ಬರಿಯರೆ ನನಲ ಕೆಲವು ದಿನ ಬೋಡಾವು. ವಾರುಗು ಮೂಜಿ ಸರ್ತಿ ಡಯಾಲಿಸಿಸ್ ಮಲ್ತೊಂದುಂಡು. ಇಲ್ಲಡು ಯೋಗಾಸನ ಮಲ್ಪನಗ ಬೂರ್ದು ಆಸ್ಕರ್ ಫೆರ್ನಾಂಡಿಸಿರೆಗ್ ತರೆಕ್ ಪೆಟ್ಟಾದಿತ್ತಂಡ. ತರೆಟ್ ನೆತ್ತೆರ್ಗಟ್ಟಿ ಕಟ್ಟಿನ ಅರೆನು ಆಸ್ಪತ್ರೆಗ್ ಸೇರ್ಸಾದಿತ್ತಂಡ. ಸಾರತ್ತೂರ್ಮನುತ್ತ 78 ತಾಪನೆ ಆತಿನ ಭಾರತೀಯ ಚಾರ್ಟರ್ಡ್ ಅಕೌಂಟೆಂಟ್ ಸಂಘದ ಕುಡ್ಲಾ ಶಾಖೆ 5ನೇ ವರ್ಷದ ಗೌಜಿಡಿತದು. ಆಗಸ್ಟ್ 17 ಇರುವೇಕ್ ಕುಡ್ಲಾ ಶಾಖೆ ಸ್ವರ್ಣ ಪರ್ವ ರಾಷ್ಟ್ರೀಯ ಸಮ್ಮೇಳನ ದೀವೊಂದೊಂದು ಶಾಖೆದ ಗುರುಕಾರ್ಯರು ಕೆ ಸುಬ್ರಹ್ಮಣ್ಯ ಕಾಮತ್ ಪಂತೆರ ಆರು ಕುಡ್ಲಡು ಗುರುವಾರ ಸುದ್ದಿಕೂಟಡು ಮಾಹಿತಿ ಕೊರಿಯರು. ಐಸಿಎಐ ಕುಡ್ಲಾ ಶಾಖೆದ ಗುರುಕಾರ್ಯರು ಕೆ ಸುಬ್ರಹ್ಮಣ್ಯ ಕಾಮತ್ ಕುಡ್ಲಡು ಗುರುವಾರ ಸುದ್ದಿಕೂಟಡು ಪಾತೆರ್ದು ಭಾರತೀಯ ಲೆಕ್ಕ ಪರಿಶೋಧಕಿರ್ನ ಸಂಘ ಲೋಕದ ಚಾರ್ಟರ್ಡ್ ಅಕೌಂಟೆಂಟ್ಲೆನ ರಡ್ಡನೇ ಮಲ್ಲ ವೃತ್ತಿಪರ ಮಂಡಳಿ ಆದುಂಡು. ಕುಡ್ಲಾ ಶಾಖೆ ಸಾರತ್ತೊರ್ಮನುತ್ತ 71 ಆಗಸ್ಟ್ 17 ತಾಪನೆ ಆತಂಡ. ಈ ವರ್ಷ 5ನೇ ಬಂಗಾರ್ ಪರ್ವದ ಆಚರಣೆಡು ಉಂಡು. ಈ ಪೊರ್ತುಡು ಕುಡ್ಲಾ ಶಾಖೆ ಸ್ವರ್ಣ ಪರ್ವ ರಾಷ್ಟ್ರೀಯ ಸಮ್ಮೇಳನ ಆಗಸ್ಟ್ 17 ಇರುವೇಕ್ ಡಿಜಿಟಲ್ ಕ್ರಮಟ್ಟು ದೀವೊಂದೊಂದು ಪಂಡೆರ. ದಕ್ಷಿಣ ಕನ್ನಡ ಬೊಕ್ಕ ಕಾಸರಗೋಡು ಜಿಲ್ಲೆ ಸೇರ್ದುಪ್ಪುನ ಕುಡ್ಲಾ ಶಾಖೆಡ್ ಎನ್ಮನುತ್ತ 5 ಹೆಚ್ಚ ಸದಸ್ಯರುಲ್ಲೆರ. 4,000 ಹೆಚ್ಚ ಕಲ್ಪನಕುಲು ಶಾಖೆಡುಲ್ಲೆರ. ಸ್ವರ್ಣ ಪರ್ವ ಸಮ್ಮೇಳನಡು ಐಸಿಎಐ ಗುರುಕಾರ್ಯರು ನಿಹಾರಿಯನ್ ಜಂಬೂಸಾರಿಯಾ, ರೇಮ್ಡ್ ಸ್ವೇಡ್ ಇಂಡಿಯಾ ಸಿಇಒ ವಿಶ್ವನಾಥ್ ಪಿಎಸ್ ಪಾಲ್ದೆತೊನ್ವೆರ. ಬೇತೆ ಬೇತೆ ಕ್ಷೇತ್ರಡು ಮಲ್ತಿ ಸಾಧನೆಗ್ ಸಮಾಜಗಾದ ಕೊರ್ನ ಕೊಡುಗೆಗ್ ಚಾರ್ಟರ್ಡ್ ಅಕೌಂಟೆಂಟ್ಲೆಗ್ ತಮ್ಮನದ ಮರ್ಯಾದೆ ಮಲ್ಪುಣೊಂದು ಸುಬ್ರಹ್ಮಣ್ಯ ಕಾಮತ್ ಪಂಡೆರ. We have maintained our dignity of CA fraternity at a very high level. We are also taken active role in the development of our economy. So rightly we are called as a partner in nation building. CAs always, whenever there are changes in the tax structure or any other changes in the income tax act or any other act, we bring to the notice of the society or nation immediately after the changes. By considering all these things, focusing all these points, we have come up with the mega national conference on various subjects, the details of which we will be discussing a little while from now. ಐಸಿಎಐ ಕುಡ್ಲಾ ಶಾಖೆದ ಮಾಜಿ ಗುರುಕಾರ್ಯರು ಎಸ್ ನಾಯಕ್ ಪಾತಿರ್ದು ಕರ್ನಾಟಕದ ರಡ್ಡನೇ ಮಲ್ಲ ಶಾಖೆ ಕುಡ್ಲದವು ಆದುಂಡು. ಸ್ವತಂತ್ರದ 75ನೇ ವರ್ಷಾಚರಣೆ ಪೂರ್ತುಡು ಎಂಕುಲು 5ನೇ ವರ್ಷಾಚರಣೆ ಮಲ್ಪುನವು ಪೆರ್ಮೆದ ಸಂಗತಿನ್ ಪಂಡೆರ. ನಮ್ಮ ಕರ್ನಾಟಕದ 2ನೆಯ ಅತಿ ದೊಡ್ಡ ಶಾಖೆ ಅಂತ ಹೇಳಲಿಕ್ಕೆ ತುಂಬ ಹೆಮ್ಮೆ ಆಗ್ತದೆ. ಬೆಂಗಳೂರು ಬಿಟ್ಟರೆ ನಮ್ಮದೇ ಅತಿ ದೊಡ್ಡ ಶಾಖೆ ಕರ್ನಾಟಕ ರಾಜ್ಯದಲ್ಲಿಯೇ. ಮತ್ತು ಈ 75ನೇ ವರ್ಷ ಅಮೃತ ಮಹೋತ್ಸವದ ಸಂದರ್ಭದಲ್ಲಿ, ಸ್ವಾತಂತ್ರ್ಯ ಮಹೋತ್ಸವದ 75ನೇ ವರ್ಷದ ಸಂದರ್ಭದಲ್ಲಿ ನಮ್ಮದು ಕೂಡ ದ ಇನ್ಸ್ಟಿಟ್ಯೂಟ್ ಆಫ್ ಚಾರ್ಟರ್ಡ್ ಅಕೌಂಟೆಂಟ್ ಆಫ್ ಇಂಡಿಯಾ ಮಂಗಳೂರು ಶಾಖೆ 50ನೇ ವರ್ಷ ಪೂರೈಸ್ತದೆ ಅಂತ ಹೇಳಲಿಕ್ಕೆ ಭಾಳ ಸಂತೋಷ ಆಗ್ತದೆ. ಅದಕ್ಕೆ ನಾವು ಸ್ವರ್ಣ ಪರ್ವ ಅಂತೇಳಿ ಒಂದು ಒಳ್ಳೆಯ ಕಾರ್ಯಕ್ರಮ ಇದು ಆಗಸ್ಟ್ 18, 19, 20 ಫಿಜಿಟಲ್ ಮೋಡಲ್ಲಿ ಇಟ್ಕೊಂಡಿದ್ದೇವೆ.
ಕಾರ್ಯಂತರು ಪ್ರಸನ್ನ ಶೆಣೈ, ಕೋಶಾಧಿಕಾರಿ ಗೌತಮ್ ನಾಯಕ್, ಮಾಜಿ ಗುರ್ಕರ್ಯರ್ MN ಪೈ ಸುದ್ದಿ ಕೊಟ್ಟುಡಿತ್ತರು. ಕಲ್ಪನಕ್ಲಿನ ಭವಿಷ್ಯದ ಎಡ್ಡೆದಿಟ್ಟಿಡು ಮಣಿಪಾಲ ವಿಶ್ವವಿದ್ಯಾನಿಲಯ ಸೆಪ್ಟೆಂಬರ್ 2ನೇ ವಾರಡು ಆಫ್ಲೈನ್ ಕ್ಲಾಸಸ್ ಮಲ್ಪೆರೆ ನಿರ್ಧಾರದೆ ತೊಂದುಂಡು. ಕೇರಳ, ಮಹಾರಾಷ್ಟ್ರ ಇಂಚ ಅಂತಾರಾಜ್ಯ ವಿದ್ಯಾರ್ಥಿಗಳಿಗೆ RT-PCR ನೆಗೆಟಿವ್ ವರದಿ ಕಡ್ಡಾಯ ಮಲ್ತುಂಡು. ಕಲ್ಪನಕ್ಲಿನ ಭವಿಷ್ಯದ ಎಡ್ಡೆದಿಟ್ಟಿಡು ಮಣಿಪಾಲ ಯೂನಿವರ್ಸಿಟಿ ಮಹತ್ವದ ನಿರ್ಧಾರದೆ ತೊಂದುಂಡು. ಸೆಪ್ಟೆಂಬರ್ 2ನೇ ವಾರಡು ಆಫ್ಲೈನ್ ಕ್ಲಾಸಸ್ ಮಲ್ಪೆರೆ ನಿರ್ಧಾರ ಮಲ್ತುಂಡು. ಪಿದೈ ದೇಶಲೆಡ್ದು ಬರಿಯರೆ ಆವಂದಿನ ವಿದ್ಯಾರ್ಥಿಲೆಗ್ ಆನ್ಲೈನ್ ಕ್ಲಾಸ್ ನಡಪುಂಡು. ಬಾಕಿದಕ್ಲೆಗ್ ಆಫ್ಲೈನ್ ಕ್ಲಾಸ್ ಸೆಪ್ಟೆಂಬರ್ 2ನೇ ವಾರಡು ಶುರುವಾಯರುಂಡು. ಕೋವಿಡ್ ಪೋಡಿಗೆಡ್ದು ಪಿದೈ ಬೈದಿನ ಮಣಿಪಾಲ ವಿಶ್ವವಿದ್ಯಾನಿಲಯ ಇತ್ತೆ ಕೋವಿಡ್ ನಿಯಮ ಪಾಲನೆ ಮಲ್ತೊಂದು ಕ್ಲಾಸ್ ಶುರು ಮಲ್ಪುಂಡು. ಕೇರಳ, ಮಹಾರಾಷ್ಟ್ರ ಸೇರಿನಂಚ ಮಾತ ರಾಜ್ಯ ಅಂತಾರಾಜ್ಯ ವಿದ್ಯಾರ್ಥಿಲೆಗ್ 72 ಗಂಟೆದ RT-PCR ನೆಗೆಟಿವ್ ವರದಿದೊಟ್ಟುಗೂ ಕಾಲೇಜಿಗೆ ಬರುಡು. ವ್ಯಾಕ್ಸಿನ್ ಆತಿಜಿಂಡ ಕಾಲೇಜಿಡು ತೆತ್ತೊನುಡು. ಒಂಜು ವಾರ ಕ್ವಾರಂಟೈನ್ ಆಯಿ ಬೊಕ್ಕನೆ ಕ್ಲಾಸ್ಗೆ ಪೊಗ್ಗೆರೆ ಪನ್ಪುನ ಕಡ್ಡಾಯ ನಿಯಮನು ಮಣಿಪಾಲ ವಿಶ್ವವಿದ್ಯಾನಿಲಯ ಜಾರಿ ಮಲ್ತುಂಡು. ಕೊರೋನಾ ಸೀಕ್ ಬತ್ತದು ಕಷ್ಟ ಆತಿನ ವಿದ್ಯಾರ್ಥಿಲಿನ ಬರೋದ ಜವಾಬ್ದಾರಿನ ಮಾಹೆ ವಿಶ್ವವಿದ್ಯಾನಿಲಯ ವಹಿಸೊಂದುಂಡು. ವಿಶ್ವವಿದ್ಯಾನಿಲಯದ ಈ ನಡೆ ದೇಶಗೂ ಮಾದರಿಯಾತುಂಡು. When the students are coming, when are we planning to start the courses and all this year? And the COVID norms we have to observe, and also the vaccination. See, we have decided all the students who come must have had vaccination. If they are not, we are going to vaccinate them free of cost. That's what we have decided for the students. But we will see to it that they are all vaccinated and RT-PCR negative. That is very, very important. That's the protocol as far as COVID is concerned in the interest of the society. So all these precautions and the other humanitarian considerations we are doing from our university, and we would like you to highlight these issues so that the society, people at large also will come to know what we are doing. ಇತ್ತೆ ಕೊಡೋರ ಇನಿತ ಮಲ್ಲ ಸುದ್ದಿಲು. ಮುಖ್ಯಮಂತ್ರಿ ಆಯ್ನಿಡ್ದು ಬೊಕ್ಕ ಸುರೂತ ಸರ್ತಿ ದಕ್ಷಿಣ ಕನ್ನಡ ಜಿಲ್ಲೆಗೂ ಬಸವರಾಜ ಬೊಮ್ಮಾಯಿ ಕುಡ್ಲದ ವೆನ್ಲಾಕ್ ಜಿಲ್ಲಾ ಆಸ್ಪತ್ರೆಡು ಹೊಸ ICU ವಿಭಾಗ ಉದಿಪನ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೋವಿಡ್ ಮಾರ್ಗಸೂಚಿ ಪಾಲನೆ ಮಲ್ತೊಂದು ಸ್ವತಂತ್ರ ದಿನಾಚರಣೆಗೆ ಕಠಿಣ ನಿಯಮ. ಕುಡ್ಲಾ ನೆಹರು ಮೈದಾನಡು ಜಿಲ್ಲಾಡಳಿತದ ಕಾರ್ಯಕ್ರಮಗೂ ಅಟ್ಟಣೆ. ತುಳುನಾಡ ಯಕ್ಷಗಾನ ಆಟದ ವೇಷ ದುತ್ತೈತಲೆನ ಪೊರ್ಲುತಿರ್ಲು ಕಟೀಲಡು ಹೊಸ ವೇಷಭೂಷಣ ಸಜ್ಜಿ ಮಲ್ತೊಂದು ಪುನಃ ಕಲಾವಿದರು. ಒಡಿಯೂರು ಶ್ರೀ ಗುರುದೇವಾನಂದ ಸ್ವಾಮಿ ಜಲೆನ ಸಷ್ಟಾಬ್ದಿ ಸಂಭ್ರಮ ಸಮಿತಿ ಕುಡ್ಲಾ ವಲಯದ ನಿಲೆಟ್ ಕದ್ರಿ ಮಲ್ಲಿಕಟ್ಟೆಡು ಇಲ್ಲಗೊಂಜಿ ಗಂಧದ ದೈಕೊರ್ಪುನ ಕಾರ್ಯಕ್ರಮ. ಇಡೆಗು ಇನಿತ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಮುಗಿಂಡು ನನ್ನ ಎಲ್ಲ ಇತ್ತೆ ಪೊರ್ತುಗೂ ನಮ್ಮ ಕುಡ್ಲಾ ತುಳು ವಾರ್ತೆಲು ಸೊಲ್ಮೆಲು.